ತುಳುವನಾಡದ ಮನ್ನ ಕಮ್ಮೆನ ಪರಡಡೂರೂರ್ ಮೆನ ಅಪ್ಪೆ ಮನ್ನದ ಮೈಮೆಕೆ ಎನ್ನಗ ಮೇಯ್ಮನಸವು ಇರ್ಮೆನ ಬಂದುಳೆ ತುಳುವನಾಡದ ಒಂಜಿ ಮಣ್ಣದ ಕಾರ್ಣಿಕ ಅವ ಅಗಾಧ ಅವೇನು ಅಳತೆಗೆ ಎಕ್ಕುನವತ್ತು ಎಣಿಕೆಗೆ ತಿಕ್ಕುನವತ್ತು ಅಂಚಿತ್ತಿನ ಆ ಮಣ್ಣ ಕಾರ್ಣಿಕ ವಾವ ರೀತಿಡಿ ಇಪ್ಪುಂಡು ಪಣಪನವು ಆಯಾಯ ಕ್ಷೇತ್ರಗೂ ಪೋನಾಗ ನಂಗೆ ಗೊತ್ತಾಪುಂಡು ಬಂದುಳೆ ಅಂಚಿತ್ತಿನ ಕ್ಷೇತ್ರುಳೇಡು ದೈವಳಿಗೆ ತನುಕುಲ್ನ ಉಡಲದ ಭಕ್ತಿಡು ಜನ ಮುಂದೆ ವಿಶೇಷವಾಯಿನಂಚಿತ್ತನ ಸೇವೆ ಸಂದಾಯಿತ ಮಲ್ತೋನು ಬೇರೆ ನಿಯಮಬದ್ಧವಾದ ನಡಪುನಂಚಿತ್ತನ ಸೇವೆ ನೆಕ್ಕೆ ನೇಮ ಪಣಪುನಂಚಿತ್ತನ ಪುರಾಪ ಕೊರಿಯರು ಧರ್ಮ ದೈವಳೇನು ಒಂದು ಆಕಾರ ಸ್ವರೂಪಡು ಸಾಕಾರ ಮಣ್ತೊಂದು ಐಕ ವಿಶೇಷವಾಯಿನಂಚಿತ್ತಿನ ಅನಿಕೂಟದ ಐತ ತಿರಿಕೂಟದ ಸಿಂಗಾರ ಮಣ್ತೊಂದು ಬಂಡಿದ ಬಲಿಮೆಚ್ಚಿನ ಕೊಡ್ದು ಆ ಕುರುಪುನಂಚಿತ್ತನ ನೇಮ ನಡಾವಳಿದ ಹೊರಟು ತನ್ಕುಲ್ನ ಕಷ್ಟೊಳಿನ ಅರಿಕೆ ಮಣ್ತೊಂದು ಐಕ ಪರಿಹಾರವನ್ನು ಪಡೆಪನಂಚಿತ್ತಿನ ಪೊರ್ಲು ಅವು ತುಳುವನಾಡಿಡ ತಂದು ಬೇತೆ ಒಳ್ಳನಂತ ತುಯರ ತಿಕ್ಕಂದು ಅಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಧರ್ಮದೈವಳ್ನ ನೇಮೋತ್ಸವದ ಪೊಲಬಲಿ ನಮ್ಮ ಪೂರ ತೂವಡು ಪಣಪನಂಚಿತ್ತನ ಆಸೆಡು ನಮ್ಮ ಟಿವಿ ಕಠಿಣಂಚಿತ್ತಿನ ಚಾವಡಿದ ಕಾರ್ಯಕ್ರಮ ಬಾರಿ ಅದ್ಭುತವಾಯಿನಂಚಿತ್ತಿನ ಕಾರ್ಯಕ್ರಮ ಬಂದಡೆ ಮಸ್ತು ಕ್ಷೇತ್ರದ ನೇಮೋತ್ಸವಲಿನ ತುಯ್ಯ ಇನಿತ ದಿನ ನಮ್ಮ ಮಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಐಟ್ಲ ಪಿಲಿಚಂಡಿ ದೈವದ ಕ್ಷೇತ್ರ ಅವಳು ವ್ಯಾಘ್ರ ಚಾಮುಂಡಿ ಪಣಪರಂಚಿತನ ಪುರಾಪುರ ಆರಾಧನೆ ಮಾಡ್ತೊಂದಿದ್ದಾರೆ ಅಂಚಿತ್ತಿನ ಪಿಲ್ಚಂಡಿ ದೈವದ ಕ್ಷೇತ್ರ ನಮ್ಮ ಇನ್ನದ ಮಡಮಾನದ ಕ್ಷೇತ್ರಗೂ ಹೋದು ಅಲ್ತ ನೇಮೋತ್ಸವದ ಪೊಲಬಲಿನ ತೂಕ ಬಲೆ ಚಾವಡದ ಬಾಮದುಳೆ ನಮ್ಮ ಪೊಕ್ಕ
ಬಂದುಲೆ ಬಾರಿ ವಿಶೇಷವಾಯಿನಂಚಿತ್ತನ ಕ್ಷೇತ್ರ ಎನ್ನ ಮಡಮಾನದ ಕ್ಷೇತ್ರ ಆ ಕ್ಷೇತ್ರದ ಆ ಮತ್ತರ್ಮೆಡು ನಮಕ್ ತೋರ್ನಗ ತೋಜುಂಡು ಆ ಬೊಳ್ಳಿ ಬಂಗಾರದ ಒಂದು ವಿಶೇಷವಾಯಿನಂಚಿತ್ತನ ವೈಭವ ಬೊಳ್ಳಿದ ಪಿಲಿಯಾದಿಪ್ಪು ಬೊಳ್ಳಿದ ವಿಶೇಷವಾಯಿನಂಚಿತ್ತಿನ ಆ ಸೊತ್ತುಲಾದಿಪ್ಪು ಬಂಗಾರದ ಮುಗಾದಿಪ್ಪು ಅಂಚಿನ ವಿಶೇಷವಾಯಿನಂಚಿತ್ತನ ಬೊಳ್ಳಿದ ಕಿರುವಲ್ಡ್ ಮೆನ್ಕೊನಂಚಿತ್ತನ ಬಂಗಾರದ ಆ ಅಲಂಕಾರ ಆದಿಪ್ಪು ಬಾರಿ ವಿಶೇಷವಾದ ಕೊಡಿಯಾಡಿನ ತೂನಗ ಧರ್ಮದ ಇವಳು ಅವಲೇದ ಕಾರ್ಣಿಕೊಡುಳ್ಳ ಭಕ್ತರನ್ನ ಏತು ಆ ಪರಕ್ಕೆ ಆ ಕ್ಷೇತ್ರಗೂ ಮುಟ್ಟುಂಡು ಪಣಪನವು ಆ ಕ್ಷೇತ್ರದ ಒಂದು ವೈಭವನ ತೂನಗ ನಂಗೆ ತುಯ್ಯಾರ ತೆಕ್ಕೊಂಡು ಬಂದುಳೆ ಅಂಚಿತ್ತನ ವಿಶೇಷವಾದ ಆ ಕೊಡಿಯಡಿತ ಪೊಲಬು ನೇಮಸದ ಪೊಲಬಲಿನ ತೂಕ ಒಂತೆ ಕಡೆ ಸತಿಯಾನ ಚಾವರದ ಮಾಂಪನಕ್ಕೆ ಬರ್ತ ಕಾತೊಂದಿಪ್ಪಲೆ ಚಾವರದ ಎಕ್ಕೆನ
ರಾಜ್ಯಭಾರ ಮಲ್ಪುಂಚಿತ್ತಿನ ಮಾಲಿಂಗೇಶ್ವರ ದೇವರನ್ನ ಅಂಚಿನ ಅಪ್ಪೆ ಉಳ್ಳಾಲ್ದಿಲ್ಲ ನೆನವರಿಗೆ ಮಲ್ತೊಂದು ಆರ ಸಾಲ್ಮಕೋಡು ತುಂಚಿತ್ತಿನ ವಿಘ್ನಡೆ ಮೆರೆಂದು ಬೈತಂಚಿತ್ತಿನ ವಿಘ್ನೇಶ್ವರ ದೇವರನ್ನ ದುಮ್ಮುದಿ ಒಂದು ತ್ರಿಲೋಕನು ಸಂರಕ್ಷಣೆ ಮಲ್ಪುಂಚಿತ್ತಿನ ನರಸಿಂಹದೇವರನ್ನ ಆದರನು ಪಡೆತಂದು ತಳಾಧಿಪತ್ಯಡುಪುನಂಚಿತ್ತಿನ ನಾಗಬ್ರಹ್ಮೇರನ ಆಶೀರ್ವಾದವನ್ಕೆ ನಂದು ಅಧಿಕಾರದ ಪಟ್ಟುಡು ರಾಜ್ಯಭಾರ ಮಲ್ಪುಂಚಿತ್ತಿನ ಪಿಲಿಭೂತ ಚಂಡಿಗೆ ಬಂಟಗ ಈ ಮಣ್ಣಡು ತರಬುಗ್ಗ ಒಂದು ಕೈ ಜೋರ್ತದ ಮಲ್ಪನ ಪ್ರಾರ್ಥನೆ. ಸಾರವನ್ನಿ ದೇವದ ಪುದರನ್ ಬಂದ್ಪೇರು ಈ ಪಡ್ತುಡು ಗಗಾರ್ ದಚ್ಚಿಟ್ಟು ಪದಾಜ್ಗಳಿಗೆ ಪರ್ಪೂರ್ನಾಥ್ ಮಾದೇಬೇಟೆ ಮುಡಿದು ಜೋಕದ ಬೇಟೆ ಬರ್ತದೆ ನಿನ್ನ ಮಕ್ಕಳಾಟಿಗೆ ಒಬ್ಬನು ಪುಟ್ಟ ಭಾಷೆ ಬಂದು ಬಂಡದಾಗಲೇ ಬಂಡ ಅಗ್ನಿದಾಗಲೇ ಹಚ್ಚಿ ಕುರ್ಪದಾಗಲೇ ಕುರ್ಪ ನೀರ್ದಾಗಲೇ ನೀರು ತೊರಂದು ಹಾಲಿನಲ್ಲಿ ಬಾದು ಎಡ್ಡರಪ್ಪ ಅದನ್ನ ಗಗಾರ್ ದೇವ ಕೊಡಲು ಕರ್ಕೊಂಡ್ಬರ್ತಾರೆ ಆತೋ ಬಂದ್ಬಿಟ್ಟು
ಬಂದುಳೆ ಇನಿತ ಎಗ್ಗೆಡೆ ನಮ್ಮ ಬಾರಿ ವಿಶೇಷವಾದ ಧರ್ಮದೈವ ನೇಮಡಾಪನಂಚಿತ್ತನ ಪೊರ್ಲುತುಯ್ಯ ಆ ಗಗ್ಗಾರದ ಮೆಚ್ಚಿಡು ಧರ್ಮದೈವದ ವಿಶೇಷವಾಯನಂಚಿತ್ತನ ಅಟ್ಟುಳೆನ ತುಯ್ಯ ನಲ್ಲಾತೆ ಆ ಇನ್ನ ಮಡಮಾನದ ಕಾರ್ಣಿಕದ ಪಿಲ್ಚಂಡಿನ ನೇಮೋತ್ಸವದ ಪೊಲಬಲೇನು ನಲ್ಲಾಗ್ತೆ ಎಗ್ಗೆಲೆಡು ತೂಕ ಕಾತೊಂದೆ ಪುಲೆ ಚಾವಡದ ಎಗ್ಗೆನ ಇನಿತ ಎಗ್ಗೆಗ ನಮ್ಮ ಮಾತೆಲ್ಲ ಸೇರಿದು ಮುಗಿತಲದ ಚುಕ್ಕಿದಿಕ್ಕ ಮಾತೆರೆಗಳ ಸೊನ್ನೆ